ಒಂದು ದೇವಸ್ಥಾನ ನಿರ್ಮಾಣ ಮಲ್ಪನಾಗ ಆ ದೇವಸ್ಥಾನದ ವಾಸ್ತು ಇಪ್ಪು ಅಲ್ಪದ ನಿರ್ಮಾಣ ಕಾರ್ಯ ಇಪ್ಪು ಇಂದು ಅಲ್ಪದ ಜನಕ್ಕುಲು ಎಂಚವಲ್ಲಿರುವಂತೆ ತೊಯ್ಪಾದ ಕೊರ್ಪಣಿಗೆ ರಾಜಮಹಾರಾಜರನ್ನ ಕಾಲಡು ಒಂಜಿ ದೇವಸ್ಥಾನ ಹತ್ತಿತ್ತಂದ ಇರಿ ನಾವು ಉಲ್ಲೇಖ ಮಲ್ಪಣ ಇಂಚಿನ ರಾಜ್ಯರು ಕಟ್ಟದಿತ್ತೀರಿ ಆ ದೇವಸ್ಥಾನ ಆ ರಾಜ್ಯರು ಕಟ್ಟಿನಾಗ ಅಲ್ಪದ ಆ ಜೀವನ ಪದ್ಧತಿ ಆಗಲ ಸಂಪ್ರದಾಯ ಬಾಕಿ ಮಾತ್ರ ಆ ದೇವಸ್ಥಾನದ ಉಲ್ಲೇಖ ಮಲ್ಪೇರು ದೇವಸ್ಥಾನ ನಿರ್ಮಾಣ ಮಲ್ಪನಾಗ ಆ ವಾಸ್ತುಶಿಲ್ಪ ಇಪ್ಪು ಅಲ್ಪದ ಕೆತ್ತನೆ ಕೆಲಸ ಇಪ್ಪು ಅಲ್ಪದ ಧಾರ್ಮಿಕ ವಿಧಿವಿಧಾನ ಇಪ್ಪು ಐಟೆ ಉಲ್ಲೇಖ ಮಲ್ಪರು ಅಂಚನೆ ಸರ್ವೇದ ಜನಕ್ಕುಲೆಂಚುಲ್ಲೇರದಂತ ಬಹುಶಃ ಈ ದೇವಸ್ಥಾನ ನಿರ್ಮಾಣದ ಸಂದರ್ಭಗಳು ಅವು ಸಾರ್ವತ್ರಿಕ ನಿಗಲ ಆ ಶ್ರದ್ಧೆ ಭಕ್ತಿನ ವ್ಯಕ್ತಪಡಿಸೋ ಸಂಗತಿ ಆಪನು ಆ ದೃಷ್ಟಿಡಿ ಇನಿ ಕೋವಿಡ್ದ ಮಧ್ಯೋಡು ಬಹುಶಃ ನಮ್ಮ ಅಂತ ಇಡೀ ನಮ್ಮ ಜಗತ್ತೇ ಆ ಕೋವಿಡ್ ಸಂದರ್ಭಗಳು ಒಂಜಾತ್ ಜೀವ ಹೊರಿತಂತು ಆರೋಗ್ಯ ಹೊರಿತಂತು ಈ ಒಂಜಿ ಕಾಯಕ ಮಲ್ಪನಂಚಿನ ಸಂದರ್ಭಡು ನಾವು ಮಾಂತ ನೆನಪುದಿನಂಚಿನ ಆ ಕಾಲಘಟ್ಟಡು ಈ ದೇವಸ್ಥಾನದ ನಿರ್ಮಾಣ ಆವಂತುಂಡು ಬಹುಶಃ ಈ ಊರು ತಗಲ್ನ ದೇಣಿಗೆ ಈಗಲ ಸಾಕಾರ ಕರ ಸೇವೆ ತನು ಮನ ಧನದ ಮನ್ಪೇರು ಮೂಜಿ ತರತ ಆ ಸೇವೆ ಇಲ್ಲ ಅಪ್ಪ ತನು ಬಂಡ ಮನಸ್ಸು ಏರಿಯರಿಗೆ ಸೇವೆ ಮಲ್ಪರಾಪಣ ಈ ಮಾತಾಡಿಗಳು ಮಲ್ತೊಂದುಲ್ಲಾರ ಭಾವನೆ ಬಹುಶಃ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿ ಆವಂತುಂಡು ಬಹುಶಃ ಸರ್ಕಾರದ ಒಂಜಾತ ಅನುದಾನ ಕೊರ್ಪಂಚಿನ ಸಂಗತಿನ ಮಲ್ತ ಶಿವನಾಥರ್ ಬಂಡೇರು ಯಾರ್ದಲ್ಲ ಏನೋ ಪಡ್ಲ ಬೇತೆಂದು ಸರ್ಕಾರದ ದುಡ್ಡು ಕೊರ್ಪಂಚಿನ ಸಂಗತಿ ಮಲ್ತ ನಾನಲ್ಲ ಒಂಜಾತ್ ಅನುದಾನ ಕೊರ್ರ ಏನು ಪ್ರಯತ್ನ ಮಲ್ತೊಂದುಲ್ಲೆ ಐನ ಒಟ್ಟಿಗೆ ಒಂಜಿ ತಡೆಗೋಡೆದ ಐನ ಒಟ್ಟಿಗೆ ಇದೆ ಅಂತ ಇಂಟರ್ಲಾಕ್ದ ವ್ಯವಸ್ಥೆಯಲ್ಲ ಮಲ್ಪಡೊಂದು ಯೋಚನೆ ಮಲ್ತಂದೆ ಬಹುಶಃ ಈ ಅಂಥದ್ದು ಆಪಣಜ್ಜಿ ಅಂತ ಗೊಂತಿಜ್ಜಿ ಅಲ್ಲ ಖಂಡಿತ ಇನ್ನು ಮಲ್ಪಣಂಚಿನ ಸಂಗತಿನ ಮಲ್ಪ ಇನಿ ಎಂಕಲ ಮಾಂತ ಇನಿ ಧರ್ಮಾಧಾರಿತ ರಾಜಕಾರಣ ಮಲ್ಪಣಾಗ್ಲಿ ಎಂಕಲ